ಇದಾದಂಬೆ. ಅವು ತೂಲೆ ಮಲ್ಪುಂತುಲೆ ಬುಟ್ಟು ಗುಮ್ಮಲಕ್ಕ. ಇದಾರ. ಇಂಬೆ ಬುಟ್ಟುನೆ ಕೊಂಜಿ ದೈ ದೀತೆಂಡ ತೋರ್ತು ಬೊಂಡ ಬರ್ತವೆ ಅಂತ ಇದಾರ. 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 ದೂರಡ್ದು ಶಬ್ದಗೇನು? ಆ, ಇವ ಆನಿ ಶಬ್ದವರ ಉಂಟೆ ಅದ್ರ ಬಲ. ನನ್ನ ವರನೆ ಕೇನಿರಿ. ನನ್ನ ಹೊರನೆ ಕೇಂಡು ಮಿತ್ತು ಪೋನಾಗ ಆತ್ಮಲ್ತು ಬಾಡೆ. ದಾದಂಬೆ. ದಾದಮ್ಮ. ಎಂಚಿನ ಪಾತಿರ್ನೊಂದು ಗೊತ್ತಾಪುಜ. ಬತ್ತಿನ ಬಿನ್ನಿ ಗೊತ್ತು ನಾಲ್ದು ಅಂಚ ಪಾತಿರ್ನ ಕಂಡನಿ ಇಜ್ಜಿಂದ ಇನಿ ಇನಿ ಯಾನುಲ್ಲೆ ದಾದ ಮರ್ಯಾದ ಫೋನ್ ನಾಲ್ ನಿನಲೇಕ ನಾಚಿಕೇಟ್ ನಾಲ ಅಂದಮೆ. ದಾದಂಡಿ. ಎಂಚಿನಲ್ಲ ಆಡು ಬಾಯಿ ದಾತದ ಈ ಪಂಡು ದಾಂಡು. ಬಾಯಿ ತತ್ತದತ್ತೆ ಸರಿಯೇ ಬಣ್ಣ. ಆವಂದ ಮಾರ ಅಂಚ ಆಪುಜಿ ನರಮನೆ ಗತ್ತವು ಭಾಷೆ ಅವು ನಿನಲೇಕ ಅಂದಗಲೇಗ ಮಾತ್ರ. ದಾಯ ಆಪುಜಿ. ಆಪುಜಿ ಪಂಡ ನಾಲೆಗ್ ಮಾನ ಮರ್ಯಾದೆ ಇತ್ತು ನಾಲ್ ನಿನಲೇಕ. ಅಪ್ಪನ ಎಂಕ್ ಇಜ್ಜಿನು ಅಂತ. ಇಜ್ಜೆ ನಿಕ್ ಬುಕ ಇಂಚ ಅಂಚ ಪಾತಿರ್ವನೆ ಈ. ಅತ್ತಿ. ಹ? ಇರೆಗ್ ಎಂಚ ಪಾತ್ರೆಡೊಂದು ಗೊತ್ತು. ಗೊತ್ತುಜ್ಜಿ. ಇರೆಗ್ ಒಂಜಿ ಎಲ್ಲಿ ಉದಾಹರಣೆ ಕೊರ್ಪೆ. ಏನ್? ಎನ್ನಡೆಗೆ ಬತ್ತದು. ಈ ರೂಪನ್ನ ಪೊರ್ತು ಏರಾಂಡ್ಲ ಆಂಜೋಕುಲು ಕೇಂದ್ರ ನಿನ್ನ ಕಂಡನೆ ಇಜ್ಜಿ ನಡ್ದಿರಂತ ಮಟ್ಟಿಗೆ ಯಾನುಲ್ಲೆ ಅನ್ಪಂಡ. ಏರಾಯ್ ಮೂಜಿಗಾಸೆ, ಏರಾಯ್, ಅಮ್ಮ ಬುಟ್ನ ಅನ್ನ ನನ್ನ ಬರಡು ಅಂದ ಮುಂಡು ವಿಸತಿ ಕುತ್ತೆ ಮಗಕ್ಕು. ಓಡೆ ಮುಂಡು ಬಿಸಾತಿಟ್ಟು ಓಡೆ ಮಾರ ಕುತ್ತುನು. ಅಂದೆ. ಇಡಲ್ಲ. ಪಿಸಿರು ಬರ್ಪುಂಡ ಅವೇ ಬುಡ್ಕ ಈರ್ನ ಅಪ್ಪೆನಡೆ. ಅವು ಎನ್ನ ವಿಷಯ ದೇತನು ಪಂಡ ಪಂಡ. ಅಪ್ಪೆನಡೆಗೆ ಬತ್ತಿ. ಎನ್ನ ವಿಷಯ ದೇತನು ಐಕ್ಲ ಕೋಪ ಆರ್ಪುಂಡು ಆಗ ಹೊರರ ಏರುಂಡ ಎಂಚ ಏರುಂಡು ಗೊತ್ತುಂಡ ಆಗ. ಮಾಮಣ್ಯಪ್ಪನ್ನ ಪೊರ್ತುಗು ಆರ್ಡ ಬತ್ತಿ ಜವನಿಯರು ಕೇನಿವೆ. ಕೇಂಡೇರ್ಂಡ. ಆರ್ ಇಜ್ಜೇರು ಆರ್ನ ಬದಲು ರಡ್ಡು ಮಟ್ಟಿಗೆ ಎಂಕುಲು ಉಲ್ಲ ಅಪ್ಪನಾಗ. ನಿಕ್ಕೆಂಚ ಉಂಬೆ ಅಪ್ಪಗ ನಿಕ್ಕೆಂಚ. ಐಕ್ ದಾಲ ಅವ ಅಮ್ಮನ ವೈಯಕ್ತಿಕ ಅವ ಆರ್ ತೀರ್ಮಾನದ ತೊಂದರೆ. ಎಂಜಾನೆ ತೀರ್ಮಾನ ದೇತನು ಮಂಡೆ ಸಾರಿ ಜನಕ್ಕೆ ಅಂಚತ್ತ ಇಡಲ್ಲ ಈತ ನಿರ್ದಾಂಡ. ಅನ್. ಅಂಡ ಪೂದು ಪನ ಎನ್ನ ತಪ್ಪಾಂಡ ಅತ್ತಿಗೆಮ್ಮ ಮಾಪು ಕೊರ್ಲೆ ಅಂದ್ ಪೂದು ಪನ. ಅಮ್ಮ ಯಾನ್ ತತ್ತದು ಪನ್ನ ಅಂದ ಇಂಜರ ನಿಕ್ಲು ಯಾನ್ ತತ್ತದು ಪನ್ನತ್ತು ಯಾನ್ ಸರಿಯೇ ಪಂತೆ ಆಕುಲು ಅರ್ಥ ಮಲ್ತೋ ನನ್ನ ಸರಿಯಾವನ್ನಕ್ಕೆ ಯಾನ್ ದಾದ ಈ ಮಲ್ಪುನು ದಾದ ಪಂಡ. ಇಂದೆ ಆಲ್ ಪಣ್ಣೆಂಜಿನ ಎನ್ನ ಕಂಡನಿಜ್ಜಂದ ಒಂಜಿಗಳಿಗೆಲ್ಲ ಯಾನು ಉಂತುಜಿ ಆ ಕಂಡನಿ ಬೋರ್ಡ್ ದಾಯಿ ಪೊನ್ನು ಏಪಲ ಒರ್ತಿ ಪೂಜಲು ಅಲ್ಲಿನ ಅಬಲೆ ಎಂದು ಮನ್ಪುಣೈಕೆ ಅತ ಅಪಗಂದಂಡ ಅಲೆಗಿತ್ತ ಒಂಜಿ ಆನ ದಿಕ್ಕು ಬೋರ್ಡು ಇಲ್ಲಲ ಆನ ಅಂಜೋ ವಿದ್ಯ ಅಂತ ಎಂಕ ಪೋಡಿಗೆ ಆಪುಡು ಮನ್ಪುಣಾಲು ಯಾನಲ್ಲ ಪಣ್ಣ ಅಂಚೆನೆ ಇತ್ತ ನಿನ್ನ ಇಲ್ಲಲ್ಲ ನಿನ್ನ ಕಂಡನಿ ಎಂಚ ಆನಾತಿಗೇಡ ಆನ ಲೆಕ್ಕ ಉಲ್ಲೆನಾ ಈ ಇಲ್ಲಲ ಆನಾದ ನಿಕ್ಲೇನ ರಕ್ಷಣೆ ಮಲ್ಪರೆ ಯಾನುಲ್ಲೆ ಇಲ್ಲಲ್ಲ ಉಂತವನೊಂದು ಮಣ್ಣ ಪಣ್ಣೆಕ್ಕಿಲ ಪಂಡಲ ತಪ್ಪು ನಿಕ್ಲೆಗೆ ಊರ ಎಣ್ಣನೆ ತಪ್ಪು ಒಂದು ಮಣ್ಣ ಮಾತ ಪ್ರಸಂಗಡ್ಲೆ ಎಂಕೆನೆರ್ರೆ ಬಲ್ಲಿ. ಇಂದೆ ಈತೇನಿ ಏಕಾಡಿ ಇಂಚೆನೆ ಪನ್ ಪಂದಂಡ ಈತಗೆ ಲಡೆ. ಪ್ರಕರಣ ಇತ್ತು ತುಂಬೋರ್ ಇಜ್ಜಣ ಮಲ್ಪೊಚ್ಚವು ಪೊರ್ಲುಜ್ಜವು. ಊರ ಆಂಡ ಆನ ಅರಿದು ನನ್ನ ನಿಕ್ ರೋಗಲ ಉಂಡ ಮಾರ ದಾ ಎಂಚಿನ ಲಾಡ್ ಪಂಡದ ಆದು ಪೋಂಡು ಅದ ಪೋದು ಪಣ್ ಎನ್ನ ಮಗ್ಯತ ಎನ್ನ ಮಗ್ಯತ ಎಂತಾಲ ಪೋದು ಪಣ್ ಮಗ ಎಂತೂ ನಿಕ್ ಸಣ್ಣಿ ಮೀರ್ಲತ್ತ. ದಾಯ ಪಂಡ ಯಾನ್ ದೇವಸ್ಥಾನ ಕೈ ಮುಗ್ಗಿನ ಅಭ್ಯಾಸ ಐತಿ ಬೊಕ ದಾಯ ದೇವೆರೆನ್ ತೂಪುಜಿಂದು ಕೇಂಡ ಎಂಕ್ ದೇವೇರ್ ಪಂಡ ದಿಪ್ಪುನ ಎನ್ನ ಅಪ್ಪೆ ಮಾತ್ರ ಅಂದು ಅಂಚಾದ ಆ ದೇವೇರ್ ಪಂಡಿ ಬೊಕ್ಕ ಆ ನನ್ನ ಪಾತ್ರ ತಪ್ಪರಿ. ನನ್ನ ತಪ್ಪರೆ. ಸರಿ. ಅಮ್ಮ ಕುಳ್ಳಿ ಪೊಳಿ.